ರಾಪಟ ಮೂವಿದ ಫಸ್ಟ್ ಪ್ರೀಮಿಯರ್ ಶೋ ದುಬೈ ನಡಪಲಿದೆ. ಡುಬಕ ಚಿಕ್ಕು ಚಿಕ್ಕು ಡುಬಕ ಚಿಕ್ಕು. ಮಸ್ತ್ ಶೋಕ್ ಇತ್ತು, ಮಸ್ತ್ ಎಂಜಾಯ್ ಮಲ್ತ. ಖುಷಿಯಾಣ, ಎಂಟರ್ಟೈನ್ಮೆಂಟ್ ಇರ್ತದೆ. ಕಾಮಿಡಿ ಲೈಟ್ ಇರ್ತದೆ. 2 ಅವರ್ಸ್ ಟೈಮ್ ಪಾಸ್ ಆದ ಗೊತ್ತೇ ಆಗ್ತದೆ. ಬಾರಿ ಒಂಜಿ ಅಡ್ಡಿ ಮೆಸೇಜ್. ರಾಪಾಟ ರಾಪಾಟ ಬಾರಿ ಒಂಜಿ ಶೋಕದ ಪಿಕ್ಚರ್. ರಾಪಟ ಬಾರಿ ಜೋರು ಉಂಟು. ದಯಪಂಡ ಬಣ್ಣಗಣೆ ಹೌಸ್ಫುಲ್. Direction. Action was very good. All the best. ಮೂರು ಗಂಟೆ ಸಕ್ಸಸ್ ಆವಡ್. ಮಾತೆಲ್ಲ ತೂಲೆ, ಒಂದೊಂಜಿ ಪಿಕ್ಚರ್ ಒಂಜಿ ರೈಸ್ ಆಗೋದು. ಕಾಮಿಡಿ award, story wise award. Something different level comedy punches ಪೂರ ಎಡ್ಡೆ ಇತ್ತುಂಡು. ಖುಷಿಯಾಣ, ಮಸ್ತ್ ಸಿನಿಮಾ ಬಾರಿ ಸಂತೋಷ. ನನಕುಲ್ಲ ಮಾತೆರ್ನ ಮೋನೆಟ್ ತೆಲಿಕೆ ಬಂದಾಗ ನಂಗೆ ಗೊತ್ತಾಗ ಒಂದು ಆ ಮೂವಿ ಇಷ್ಟ. ಇಷ್ಟ. ವೆರಿ ಹ್ಯಾಪಿ ವಿತ್ ರೆಸ್ಪಾನ್ಸ್. ಜನಕುಲು ಇಷ್ಟ ಮಂದಿ. Thanks.